ನಮ್ಮ ಗ್ರಾಮಡು ಜಲತೂದು ನೆಲಾದ ವೈಬೋಡು ಮೆರೆಯವರು ವರ್ಮಲೋಕದ ಒಡೆಯ ವಿಷ್ಣುಮೂರ್ತಿ ದೇವರನ್ನ ಮಹಾಪೂಜೆಗೆ ಕಾಲುಗಲಿಗೆ ತರೆನು ಬಗ್ಗಾದ ಭೂಮಿಡು ವಜ್ರದರ ಮನೆಟ್ಟು ಬಂಗಾಡು ವಶಾಯಿನಂಚಿತ್ತಿನ ಮೂಲನಾಗ ಬ್ರಹ್ಮದೇವರನ್ನ ಚಿತ್ತ ತೆನವರಿ ಕೇಳ್ದಿ ಪೋಂದು ಜಲತೂದು ನೆಲಾಯಿನಂಚಿತ್ತಿನ ಕೆಮ್ಮಲತ್ತ ಬೆರ್ಮೆರು ಎಡ್ಮೂರ ಬೈದೆಲ್ಲನ ಆದೇಕಿನ ದುಂಬುದಿದು ಇಡೀ ರಾಜ್ಯಗೆ ಎದೆ ಕೊರ್ತು ಇಡೀ ರಾಜ್ಯನೇ ಪಸಗಾತೊಂದು ಬತ್ತಿನ ಧರ್ಮ ಸತ್ಯ ಅಂಬಾಡಿದ ಮರ್ಲುಜುಮಾದಿ ಬಂಟನ ನಿಲ್ಪುನು ಕೂಡಲ ದುಂಬುದಿದು ಶರತ್ ಪೂಜಾರ್ಲನ ಹಿರಿತನದ ಕುಲಕೋಟಿ ಕುಟುಂಬಡು ನಂಬಿಂಚಿತ್ತಿನ ಧರ್ಮ ಸತ್ಯಲು ಧರ್ಮ ದೇವತೆ ಪಂಜುರ್ಲಿಗ ರಾಜ್ಯ ಕೂಡಿಗಳ ನಂಬಿ ಸಂಸಾರದ ತನು ಮಧ್ಯಡು ಆಜಿ ಕಂಬ ಪದ್ನಾಜಿ ಕೋಲು ಆಯ ಪ್ರಮಾಣದ ನಡೆಟ್ ತರೆ ತಗ್ಗಾದು ಬೆರಿಬಗ್ಗಾದು ಮಲ್ಪುಂಚಿತ್ತಿನ ಪ್ರಾರ್ಥನೆ ಸ್ವಾಮಿ ಧರ್ಮ ದೇವತೆ ಪಂಜುರ್ಲಿ ಈಶ್ವರ ಸಾಂಕಿನ ಮದ್ದಾನ ಪಂಜಿ ಜೋಗಪೋಯ ಮಾಯಾಯ ಈಶ್ವರಡ ಶಾಪ ಪಾರ್ವತಿಡವರ ಐಸದ ಪಟ್ಟ ಜಪಾತ ಮಾಲೆ ಪಡೆತದು ಮಿತ್ತ ಮೇಲ್ಮಂಡಲ ಪಿರಬುಡ್ದು ತೀರ್ಥಭೂಮಂಡಲಗ ಜತ್ತದು ಕುಕ್ಕೆದ ಗಟ್ಟ ಜತ್ತು ಕುಮಾರದಾರಿಗೆ ತರೆ ಕೊರ್ದು ತಾನು ಕುಕ್ಕೆದ ಬಂಜುರ್ಲಿ ಪನ್ಪೋಂಡ ದಾನ ಒಲ್ಲುಂಡು ಧರ್ಮ ಒಲ್ಲುಂಡು ಶೋಧನೆಗೆ ತುವನಗ ತೋಜುಂಡು ನೆಲ್ಲಾಡಿಬೂಡು ಅಮ್ಮುಬಲ್ಲಾಲ್ತಿನ ದಾನ ಧರ್ಮಗು ಮನಿಮಿಚ್ಚಿದು ದೇವರ್ದಾಂತಿ ರಾಜ್ಯಡು ದೇವರ್ನಿ ಕೊಂಡುದು ನಿರ್ಮಿತ ಮಲ್ಪಾದು ದೇವ ಪೂಜೆನೆ ಕರ್ಪಾದು ದರೇಟು ಮಂಜುನಾಥ ಸ್ವಾಮಿ ದಾಂಡ ಗಿರಿಯೇರ್ದು ಕುಲ್ಲಿಯ ಅಣ್ಣಪ್ಪ ಕುಮಾರಿ ಅಣ್ಣಪ್ಪ ಸ್ವಾಮಿ ಅಣ್ಣಪ್ಪ ಬಂಜುರ್ಲಿ ಪನ್ಪೋಂಡ ಆದಿ ಕುಡುಮನು ಅಲ್ತ ಧರ್ಮತ್ತಿನ ನಡ ಧರ್ಮಸ್ಥಳ ಪನ್ಪೋಂಡ ಜಾಗಡ್ ಜಾಗ ತಾವು ಮಾಯನೆ ಪ್ರಭಾಲುಗು ಬರ್ಪಿಂಚಿತ್ತಿನ ಪೊರ್ತು ಅಪ್ಪ ಧರ್ಮದೇವತೆ ವರ್ತೇಶ್ವರಿ ಕಾಲಡು ಕೆಲ್ಲಪುತ್ಯದ ದೇಶ ಮಾರ್ನಾಡ ರಾಜ್ಯ ಐಂಗುಂಡಿ ಸಂಸ್ಥಾನಡು ಒರಿಯಮ್ಮ ತಾಪ ಒರ್ತಪ ಕಿಲಾರುಡು ಒಂಜಿ ಬಂಜಿಡು ರಡ್ಡು ಬಾಲೆಲಾದು ಜನನುಗು ಬತ್ತಿರು ಒಂಜಿ ತೊಟ್ಟಿಲ್ಡು ಜೋಡು ಅದೆ ಮಲ್ತೆರು ಒಂಜಿ ಬಟ್ಟಲ್ದ ಪೇರನುಪ್ಪ ತಗೆಕ ತಂಗಡಿಗ ಬಾಯಿಗದಿಯರು ಅಮ್ಮೇರು ಸಿರಿಸಿಲ್ಪದ ಬೇಲೆ ಬೆನೆರೆ ಪೋತೆರು ಅಮ್ಮೇರೆ ನಾಡೊಂದು ತಗೆಪೋಯಿ ತಗೆಬಾರಿ ನಾಟನಿಗೆ ತಾನು ಪೋಂಡ ಆ ಪೊರ್ತದ ಗಳಿಗೆಡು ವೇಣೂರ ಮಾದೇವರಂಗ ನುಡಿತಿನ ತಗೆನು ತೂಂಡ ಅಣ್ಣಾನಂಕ್ ನರಜನ್ಮ ಶಾಶ್ವತತ್ ಕಾಯ ಬುಡ್ದು ಮಾಯಾಕಾಂತಿನ ವಾಗ್ದಾನ ಕೊಟ್ಟು ತೆಂಕಣ ತೀರ್ಥ ಬಡಕನ ಗಂಗೆನ ತಗೆನ ತಂಗಡಿಯ ಮೀದು ಕಾಯ ಬುಡ್ದು ಮಾಯಾದು ತಿರುಪತಿ ದೇವರನ ಮನನು ಮೆಚ್ಚಾದು ಅರ್ತಿದ ಸೇಜನು ಅರಡ ಪದೆತದ ಕಾರ್ಲದ ಕಡೆ ಪೇಂಟೆಗ್ ಕಲ್ಲು ಕೊಡಿ ಪೇಂಟೆಗ್ ಕೊಲ್ಲಿದಿದು ನಡು ಪೇಂಟೆಡ್ ಮರ್ಲು ಕಟ್ಟುದು ಪುರ್ಲು ಜಾಗ ತಾವು ಮಾಯನೆ ಪ್ರಭಾಲುಗು ಬನ್ನಗ ಪಡ್ಡಗಟ್ಟ ರಾಯರ ಚಾವಡ್ಡಿ ವೈಭವಡು ಮೆರೆವನಗ ತಂಗಡೀನ್ಪಿನ ಭಾವನೆಡು ವರಾಮೂರ್ತಿ ಲೆತ್ತುಬಾ ಮಿಂಚಿತ್ತಿನ ಪೊರ್ತು ನಿಗುಲು ತಗ ತಂಗಡಿ ಧರ್ಮದೇವತೆ ಬಂಜುರ್ಲಿ ಪನ್ಪಿನ ಪುಣ್ಯನಾಮಾಂಕಿತನೆ ಪಡೆತದು ಜಾಗ ತಾವು ಬತ್ತದು ವಾರಾಣಿ ಕಾಲೋಡು ಪುಣ್ಯತ್ತಿನ ಮಣ್ಣು ನಾಗೆತ್ತಿನ ನಡ ವಿಷತ ಭೂಮಿ ಪಂಚವರ್ಣದ ಈ ಕುಟುಂಬದ ಧರ್ಮ ಚಾವಡಿಗೆ ನಿಗುಲು ತಗ ತಂಗಾಡಿ ಬಲತ ಕಾರ್ದಿದು ಊರ್ಧರ ಉಂಗುಷ್ಟ ಅರದರ ಜಿಡೆ ಕಾಲದ ಸೇವೆನೆ ಕಾಲನೆ ಸಂಸಾರ ಸಂದಾಯ್ತ ಮಲ್ತೊಂದು ಬತ್ತೆರಡಲ ಮೊರಣಿದಾತ ದಿನಕ್ಕೂ ನಮ್ಮಿಂತಿತ್ತಿನ ಧರ್ಮ ಸತ್ಯలను ಜಳಕ ಮಲಕ ಮಲ್ಪೊಂದು ಪುನರ್ ಪ್ರತಿಷ್ಠಾಪನೆಡು ಧರ್ಮ ಚಾವಡಿ ಸ್ಥಿರನೆಂಗಲ ಮಲ್ಪೊಂಡೆರು ಓವ್ಯಂಚಲತ್ತುಂಡಲ ಅಪ್ಪೆಸ್ತಾನುಡಿತ್ತಿನ ದೈವಲೆನು ಅಂಚೆನೆ ಕುಲ್ಲಾದು ಇಂಚೆನೆ ತೂಪಿನತ್ತು ಅರಗಳಿಗೆಂದಾಂಡಲ ತಾವು ಬಿಡ್ಪಾದು ರಾಜಸ್ಥಾನಗುಲೆತ್ತದು ಗಿಂಡದ ಪೇರು ಸಿರಿಸಿಂಗಾರ್ದ ಹೋಮನೇಮದ ಮೆಚ್ಚಿನ ಕೊರಡೂನ್ಪಿನಡೆ ಮುಟ್ಟ ಆಸೆದಿಯರು ಒರುವಾರೊಡೆ ಪೂರ್ವಡೆ ಉದಾಜಲುಕು ಬತ್ತಿನ ಬಾಲಭಾಸ್ಕರ ದೇವಿರು ಪಡ್ಡಾಯ್ದಪ್ಪನ ಹೊಟ್ಟೆಡು ದಂಗುಂಚಿತ್ತಿನ ಪೊರ್ತು ಪವಿತ್ರವಾಯಿನ ಧರ್ಮ ಸಾನ್ನಿಧ್ಯದ ಬರೆಬಾಕಿಲ್ ಜಪಡಾದು ಸಾನ್ನಿಧ್ಯನೇ ಶುದ್ಧ ಮುದ್ರಿಕೆ ಮಲ್ಪವೊಂದು ಪವಿತ್ರವಾಯಿನ ಬಲಂಕಾರದ ಮುಖಮೂರ್ತಿಲೆನು ಪುಷ್ಪ ಪಿಂಗಾರುಡು ಐತ ಸಿಂಗಾರ ಮಲ್ಪಾದು ಊರಪ್ಪ ಮಾಣಿನು ಸಾನ್ನಿಧ್ಯಗುಲೆಪಡಾದು ಕೊರ್ಪವಂಡೇರು ಮುಜಿತಕ್ಕನ ಎಣ್ಣೆ ಕೊರಿಯಣ್ಣೆ ಜಲಕಾದು ಮೀನೀರಿಡು ಶುದ್ಧ ಮಲ್ಪಾದು ಮಾಯದ ತುತ್ತಾದು ಏಳು ಜಿಡತ ವಜ್ರಾಯುಧನೆ ಹಸ್ತ ಕೈಟು ದೆರ್ತು ಕೊರ್ದು ಸ್ವಾಮಿ ಬಂಜುರ್ಲೆ ಪನ್ಪಿನ ಭಯಭಕ್ತಿದ ಪ್ರಾರ್ಥನೆ ಮಲ್ಪನಗ ಮಾಯಸ್ಥಾನನು ಬುಡಿಯ ನ್ಯಾಯಸ್ಥಾನಗು ಬತ್ತ ಸಾವಿರ ವರ್ಣದ ಬೊಲ್ಲಿ ಬಂಗಾರು ಪಾಪದ ಕುಟುಂಬದ ಸಮಕ್ಷೇಮಡು ಪಾಪದ ದೈವದ ಪಾಲ್ಡು ದಾಂತೆ ಪೊಂಡಲ ಗಿಂಡದ ನೀರ್ಲ ಪುಂಡಿದ ಪುರ್ಪಲ ಸರ್ವಲಂಕಾರಕ್ಕೆ ಸಂಬಂಧವಾಯಿನ ಬಲಂಕಾರದ ವಜ್ರಕಾಯದ ಬಿಂಬನು ಸಂಸಾರದ ಹಸ್ತಕೈಟ್ ದೆರ್ತು ಕೊರ್ದು ತರೆಪುದಾದು ಬೆರಿಪುದ ಪತ್ತು ಒಂದು ಮಾಯ ಮತ್ಮಯಾದು ಕಟಿಗರ್ಭಗುಡಿನ ಬುಡಿಯ ಅಂಗಣ ಜತ್ತ ಕಟ್ಟೆ ಶ್ರೀನಿವಾಸ ದೇವರನ್ನ ಪಾದ ಪಸದು ಬಾರೆಪಾಡು ಬಾಕಿತ್ತಿ ಮಾಡು ಪಾಡಿ ಗಜ ಕಂಬ ಏರಿ ಕೊಂತಾಲ ದೊಂಪಗು ಒಂಜಿ ರಾಜ್ಯನು ದುಂಬುದೀದು ಮಾಯ ಪೊಗ್ಗೊಂಡ ಆ ಪೊರ್ತುದಗಳಿಗೆಡು ಮಾಯ ಕೊರ್ನೆಂಚಿತ್ತಿನ ಬಲುಭದ್ರದ ಭಾಷಂಡು ಯುಗ ಬುಡ್ದು ಯುಗಟುಲೆತ್ತಡ ಮಾಯ ಬಗೆ ಬುಡ್ದು ಬಗೆಟು ಜೋಗಧಾರಣೆ ಬರ್ಪ್ಯಾನ್ಪಿನ ವಾಕ್ಯ ಕೊರಂಡ ಪ್ರಥಮದ ಓಟಡು ತಗೆತಂಗಾಡಿ ನಿಗುಲು
ಅಂಗಶುದ್ಧವಾಯಿನ ಆಭರಣನೆ ಧರಿತೊಂದು ಸಿರಿಕೂಟ ಶೃಂಗಾರಡು ಅಹಂಕಾರದ ಬಲಿ ಗಗ್ಗಾರ್ಧ ಮೆಚ್ಚಿಡು ಬತ್ತರು ಈ ಪೊರ್ತುಡು ಅಗ್ನಿಡು ಪುಟಿನಂಚಿತ್ತಿನ ಕಲೆ ಅಗ್ನೇಶ್ವರಿ ಸ್ವರೂಪನಿ ಧಾರಣೆ ಮಲ್ಪೊಂದು ಜೋಗೋ ಬರ್ಪಿನ ಪೊರ್ತು ತಗೆ ತಂಗಾಡಿ ಬತ್ತಿ ಕಾಲದ ಗಂತುಡು ಈ ಕುಟುಂಬಗು ಮಾಯ ಕೊರ್ನೆಂಚಿತ್ತಿನ ಭಾಷಂಡು ವಾ ಪೊರ್ತುಡು ನಿಗಲು ಆಜಿ ಕಂಬ ಪತ್ನಾಜಿ ಕೋಲು ಆಯ ಪ್ರಮಾಣದ ನಡೆಟು ಗ್ರಾಮಡು ಜಾಗೆ ಜಾಗೆನೆ ಮೂರ್ತ ಮಲ್ಪಾದ್ ರಾಜ್ಯನು ಎಡಬಲತ್ತಡು ಪಾಡವೊಂದು ನಂಬಿ ಕುಟುಂಬದ ಪೊದ್ದೇಷ್ಟೇರು ಕೂಡಲ ಮೂರ್ತಾದ ಸ್ವಾಮಿ ಪನ್ಪಿನ ಭಯಭಕ್ತಿದ ಪ್ರಾರ್ಥನೆನ ಪಂಚವರ್ಣದ ಮಣ್ಣುಡು ಉರಿಯಸ್ತನು ಉರ್ದು ಮಲ್ಪೋರ ನಿಗಲ್ಲ ಪ್ರಾರ್ಥನೆಗೆ ಮಾಯ ಕೆಬಿಕೊರ್ಪೆ ಮಾಯ ಸಾನ್ನಿಧ್ಯನು ಬಿಡ್ಪ ರಾಜಸ್ಥಾನಗ್ ಬರ್ಪ ಈ ಪೊರ್ತುಡು ಪತ್ತು ಕೂಟ ಪತ್ತೆಸಲು ಭೂಪಸದ ಎಲ್ಪ ಕಾಲದ ಮಾಯ ನಿಗಲು ತಗೆ ತಂಗಳಿಂದ ಈ ಪಕ್ಷಲ ಏಳು ಪ್ರಾಯದ ಅಪ್ಪೆ